ಈರ್ನ ಒಂಜಿನ ಕ್ಲಾಸ್ the ಟೀಚರಿಗೆ ಏತ್ತಾರೆ ತುಪ್ಪುನಗ ನಮ್ಮ ಸರ್ ಇರ್ನ ಕೋಪನ ಕಮ್ಮಿ ಮಲ್ಪೆರೆ, ಸಮಾಧಾನ ಮಲ್ಪೆರೆ ದಾದ ಮಲ್ಪೀರು? ಆರು ಪಿರಂತೆ ಕೋಪ ಅಂತ. ಅಲ್ಲೇ, ಹೌದೌದು, ಆರ್ ಕೊಡುವಂತ ಜಾಸ್ತಿ ಕೋಪ. ಮೋಕೆ ಉರ್ಕರ್ನಾಗ ಲವ್ ಜಾಸ್ತಿ ಕೊದಿನಾಗ, ಮೋಕೆ ಉರ್ಕರ್ನಾಗ ಲವ್ ಕೊದಿ ಒಂದು ಬಣ್ಣಾಗ ಇರಣ ಎಂಚಲೆಪ್ಪು ಸರ್. ಪಲ್ಲೆಕ ನಿಕ್ಲೆಗ್ ಡ್ಯಾನ್ಸ್ ಕಲ್ಪೈ ನೀರು? ಆರು ಡ್ಯಾನ್ಸ್ ಕಲ್ಪೈನ ವಾರು, ಭಯಂಕರ ವಾರು, ಯಾರು ಹೆವಿ ಟ್ಯಾಲೆಂಟೆಡ್. ನಮ್ಮದಾದ love marriage sir? ಈರ್ನ ಮದ್ನಾತನ ಈರ್ನಾತನ. ಅಲ್ಲೇ, ಎಂಡ ಕ್ರಾಸ್ ಕ್ವಶನ್ ಕೇಳಿ. ಫಸ್ಟ್ ಟೈಮ್ ಈತ್ ಫಂಕ್ಷನ್ ಪೋತೆ, ಎಂಡ ಇಂಚಿನ ಕ್ವಶನ್ ಕೇಳಿ. ಮ್ಯಾವ್. ಮೇಡಮ್, ಅವ್ ಮಿಯಾವ್ ಆಣ್ ಬುಚ್ಚನ ಪೊಣ್ಣು ಬುಚ್ಚನ? ಆಣ್ ಬುಚ್ಚೆ. ಆಣ್ ಬುಚ್ಚಗೆ. ಅಂಬ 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 ಅಂಬ. ಪೆತ್ತ ಕೋಪ ಬರ್ತದೆ ತುಲೆಗೆ. ಮಟ್ಟದ ಕೈತಾಟಿ ನಿರಂತರವಾದ ಕೋಡು ಪನ್ಪಿನಂಚಿನ ಮಲ್ಲ ಭಿನ್ನಯದೊಟ್ಟಿಗೆ. ಸೊ ಇತ್ತೆ ಈ ಕಾರ್ಯಕ್ರಮದ ಸುರೂತ ಗೇಮ್ ದಂಚಿ ಬೋಪಿನ ಪೊರ್ತು. ಏರ್ಮಾತ ಎಲ್ಲೆಲ್ಲಿ ಜೋಕ್ಲೇನ್ ಲೆತ್ತೊಂದು ಬೈದಾರ. ಬಹುಶಃ LKG, UKG ಇರ್ತಿ ಒಂಜಿ ನೈನ್ತ್ ಸ್ಟ್ಯಾಂಡರ್ಡ್ ಮುಟ್ಟ ಏರ್ಮಾತ ಜೋಕ್ಲೇನ್ ಲೆತ್ತೊಂದು ಬೈದಾರ. ದಯಮಲ್ತದ ವೇದಿಕೆದ ಎದುರು ಕಡಪದ ಕೊರ್ಕ. ಎಸ್, ಅಣ್ಣ ನಕಲೆ ಎದುರು ರಡ್ಡು ಜನ ಕುಲ್ದಿನಂಚಿನ ಅಣ್ಣ ನಕಲು. ಎಸ್, ನಿಖಿಲ ಪರಿಚಯ, ಪುದರ್, ಏತನೇ ಕ್ಲಾಸ್? ಆತೆ ಪಾಂಡ್ರವಿ. ಪುದರ್ ಬೊಕ ಏತನೇ ಕ್ಲಾಸ್? ಗಾಲಿ ಫ್ಯಾನ್ ಬಾರಿ ಮಲ್ಲುಂಡು, ಬಾರಿ ಜೋರು ತಿರ್ಗೊಂದುಂಡು. ಜೋಕುಲು ಅಂಚೆ ಅಂಚೆ ಮಾಲೊಂದುಲ್ಲೇರಲ್ಲಿ, ಫ್ಯಾನ್ ಗಾಲಿ ಜಾಸ್ತಿ ಉಂಡು. ಎಸ್, ಇರ್ನ ಪುದರ್, ಒಲ್ತು ಬತ್ತಾರೆ? ತೇಜಸ್ವಿನಿ. ಒಲ್ತು ಬತ್ತಾರೆ? ಕೋಟ್ಯಾಡಿ. ಏತನೇ ಕ್ಲಾಸ್? ಐನು. ಐದನೇ class. Yes, all the best. Yes, ಅಕ್ಕ, ದಾನೆ ಲೇಟ್ ಬರ್ತೀನಿ? ಪೆರೇಜದಂಚಿ ಬಸ್ ಮಾತ ಬರ್ತೀನಿ, ಲೇಟ್ ಅಂದತೆ. ವಾಪಸ್ ಇಟ್ಟು ಬರ್ತೀನಿ. ಇರು ಪುದರ್ಕೆ ನೋಡದೆ, ಪುದರ್ಕೆ ಬುಡ್ದು ಅಧಿಕ ಪ್ರಸಂಗ ಜಾಸ್ತಿ ಮಾತಕ್ಕೆ ಎಂಡ ಅಂಚೆನೆ ಯಾರು ಮನಸ್ಸೆಟ್ ನೆರೊಂದುಲ್ಲೇರು. ಎಸ್, ನಮ್ಮ ಎದುರು ಬರ್ಕ. ಎಸ್ ಮೇಡಮ್, ಇರ್ನ ಪುದರ್? ಅಂಶಿಕಾ. ಏತನೇ ಕ್ಲಾಸ್? ಐನು. ಐದನೇ class, fifth standard ಅದೇ. ಗೇಮ್ ವಿನ್ ಅವಡವೆ. ಜಾಸ್ತಿ ನಮ್ಮಡ ಏತ್? ರಡ್ಡು, ಮೂಜು, ನಾಲ್, ಐನು. ಐನು ಜನ ಮಹಿಳಾ ಮನಿಗಳು, ನಾಲ್ ಜನ ಪುರುಷರುಲ್ಲಿರತ್ತೆ. ಎಸ್, ಒಂಜಿ ಜನ ಕಮ್ಮಿ ಉಂಡು ಆನುಲ್ನ ಸಂಖ್ಯೆಡು. ಆಂಡಲ ನಿಕುಲ ಐನ್ ಕಮ್ಮಿ ತೂಪಾಯರ ಬಲ್ಲಿ, ವಿನ್ ಅವಡವೆ. ಎಸ್, ನಮ್ಮ ಅಟೆನ್ಷನ್ ಪೊಸಿಷನ್ ಉಪ್ಪು ನಂಚಿನ ಅಕ್ಕ, ಇರ್ನ ಪುದರ್ದಾದಗೆ? ಧನುಶ್ರೀ. ಏತನೇ class? UK. UKG ಅದೇ. ಡ್ಯಾನ್ಸ್ ಮಲ್ಪೋರಿ ಮಲ್ಪೋರಿ, ಬೊಕ್ಕ ಮಲ್ಪುಗವೆ. ಎಸ್, ಬಾಬಾ ಬಲೆ ಈರತೈತೆ ಡ್ಯಾನ್ಸ್ ಬಂತೀನಿ. ಎಸ್, ಸಾಧ್ವಿನಿ ಪುದರ್ ಅದೇ. ಏತನೇ ಕ್ಲಾಸ್? ನಾಲ್ನೇ. ನಾಲ್ನೇ. ನನ್ನ ಐನ, ನನ್ನ ನಾಲ, ನನ್ನ ನಾಲ್. ಎಸ್, ಬಲೆ. ಇರ್ನ ಪುದರ್? ಏತನೇ ಕ್ಲಾಸ್? ನಾನು ಐನು. ನಾನು ಐನು. ಇಲ್ಲ, ನಾಯಿ ಉಂಡೆ, ಉಚ್ಚೆ ಉಂಡೆ, ಉಂಡತೆ. ಎಸ್, ಎದುರು ಬರ್ಕ. ಸೊ ನಮ್ಮ ಇಲ್ಲಲ್ಲಿ ಒಂಜಿ ನಾಯಿ ಉಪ್ಪುನೆ, ರಡ್ಡು ನಾಯಿ ಉಪ್ಪುನ? ರಡ್ಡು. ರಡ್ಡು ನಾಯಿ ಉಂಡು. Is ಒಂಜಿ ನಾಯಿಗೆ ಏತ ತರ ಉಪ್ಪುನು? ಒಂಜಿ. ಒಂಜಿ. ರಡ್ಡು ನಾಯಿಗೆ? ರಡ್ಡು. ಮೂಜಿ ನಾಯಿ ಇತ್ತಂದಾಂಡ? ನಾಲ್ ನಾಯಿ ಇತ್ತಂದಾಂಡ? ಏತ್ ಶೋಕದ ಆನ್ಸರ್ ಪಡೊಂದುಲ್ಲೆರ್! ಜೋರಾಯಿನ ಕೈತಾಟಿ ಕೊರ್ಲೇತ. ನಮ್ಮ ದಾಯಿ ಕುರೆ ಕಟ್ಟುಂಡು ಕೈತಾಟಿಗೆ? ಪೆರಜದೊಕುಲು ಬಂಡ ಒಂಜಿ ನೀರು ಕೇಂಡ ಪೇರ್ ಕೊರ್ಪೆರಿಗೆ. ದಾಲ 5 ರೂಪಾಯಿ ಕೇಂಡ 5,000 ಕೊರ್ಪಿನಕ್ಲಿಗೆ. ಚೆಕ್ ಕೇಂಡ, ನೂದೆತ ಚೆಕ್, 1,000ದ ಚೆಕ್ ಕೇಂಡ blank check sign ಬಾರ್ದು ಕೊರ್ಪಿನಕ್ಲಿಗೆ. ಕೈತಾಟಿ ಕೊರ್ರೆ ನಮ್ಮ ಇಂಚೂರು ಕಂಜೂಸ್ ಮನ್ಪೆರುಂಡ. ಎಸ್, ಪುಚ್ಚೆ ಉಂಡೆ? ಪುಚ್ಚೆ, ಒಂಜಿ ಪುಚ್ಚೆಗೆ ಎತ್ತಾರೆ? ರಡ್ಡು ಪುಚ್ಚೆಗೆ? ಮೂಜಿ ಪುಚ್ಚೆಗೆ? ಮೂಜಿ. ಮೂಜಿತಾರೆ ಅದೇ. ಸೂಪರ್, ಬಾರಿ ಶೋಕದ ಉತ್ತರ. ಕೈತಾಟಿ ಕೊರ್ಕದುಕ. ಎಸ್, ಈರ್ನ ಒಂಜಿನ ಕ್ಲಾಸ್ the ಟೀಚರಿಗೆ ಏತ್ತಾರೆ? ಒಂಜಿ. ಸೂಪರ್, ಕೈತಾಟಿ ಬಾಡು, ಕೈತಾಟಿ ಬಾಡು. ರಡ್ಡನೇ ಕ್ಲಾಸ್ the ಟೀಚರಿಗೆ? ಒಂಜಿ. ಒಂಜನ. ಮೂಜನೇ ಕ್ಲಾಸ್ the ಟೀಚರಿಗೆ? ಒಂಜೇತ. ಶಬಾಷ್. ಹಾನು ಮುರಣಿ ಒಂದಿನ ಲೇಸ್ಗೆ ಬೋದಿತ್ತೆ. ಅಲ್ಪ ಒಂಜಿ ಬಾಲೆ ಪನ್ಪಿನಿ, ರಡ್ಡನೇ ಕ್ಲಾಸ್ the ಟೀಚರಿಗೆ ರಡ್ಡುತ್ತಾರೆ, ಮೂಜನೇ ಕ್ಲಾಸ್ the ಟೀಚರಿಗೆ ಮೂಜಿತಾರೆ, 10ನೇ ಕ್ಲಾಸ್ ದಾಡಿ ಮುಟ್ಟ ಪೋಯಿಜಿ. ಎಂಕೆ ಪೋಡಿಗೆ ರಾವಣಿಯರು ಅಲ್ಪಡ್ದು ದಾದ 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 ಬಗುಲೋವೆ. ಎಂಕ್ ಒರಿಯಾಗೆ ಇಡೀ ಸಮಾಜ, ಇಡೀ ದೇಶಡ್ ಒಂಜಿ ಎಂಕ್ ಒರಿಯಾಗೆ ಪತ್ತದಾರೆ ಇತ್ತೀನಿ. ಒಂಜಿ ವೇಳೆ ಎನ್ನಲೆಗೆ ಇಮ್ಯಾಜಿನ್ ಮನ್ಪುಲೆಗೆ ಅಕ್ಕ, ಒಲ ಪೊಂಜನಕ್ಲೆಗೆ 10 ತಾರೆ, ರಡ್ಡು ಮೂಜಿ ತಾರೆ ಇತ್ತದು. ನಾನು ಎಂಚೆತ್ತದು ಪರಿಸ್ಥಿತಿ, ಎಂಚೆತ್ತದು? ಎಂಚಿನ ಸುಧಾರ್ಪುಣು? ಏಲರೇಕ್ ಮದಿರೆಂಗಿ ಬಂಡ ಬರ್ಪುಣು ಎನ್ಮರೇಕ್ ಅದೇ. ಒಲ ಒಂಜಿ ತಾರೆ ಇತ್ತದು ಅಕ್ಲ ಆಂಡಲ ಅಕ್ಲಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಅದೇ ಸರ್. ಕಾರ್ಡ್ ಕುಲ್ನಗಲ ಕಾರ್ದ ಬ್ಯಾಕ್ ಗಾಡಿದ ಮಿರರ್ ತೂಪಿನ ಒಂಜಿ ಮಿರರ್ ಉಂಡು. ಅವೇನು ಇಂಚಿ ತಿರ್ಗಾದು ಕೂಡ ಪೂಜೆ ಒಂದು ಉಪ್ಪಿರು ಅಕ್ಲ ಮುಗಿಯರ್ನೇಜಿ. ಒಲ 10 ತಾರೆ ಇತ್ತು ಅಣ್ಣ ಮದಿರೆಂಗಿಗೆ ಎತ್ತಿನಕುಲು ಬತ್ತಿ ಎತ್ತನಾಗ ಬಯಕೆಗೆ ಬತ್ತದೇ ಎತ್ತುದೀರಿ. ಎಕ್ಸಾಕ್ಟ್ಲಿ, ಅದು ಅವು ಸತ್ಯ ಬಾತೀರ. ಎಸ್, ಓಡೆ ಮುಟ್ಟೆ ಎತ್ತನು. ಎಸ್, ಈರ್ನ ಪುದಾರ್? ತುಷ್ಯ. ಏತನೇ ಕ್ಲಾಸ್? ಐನು. ಐದನೇ ಕ್ಲಾಸ್. ಎಸ್, ನಮ್ಮ ದಾನೆ ಅಲ್ಪ ಅಲ್ಪ ಮೂರು ದಿನಿ, ಅಲ್ಪ ಅಲ್ಪ 3 ದಿನ ಬಾರಿ ಅಮಸರ್ ಉಡುಪಿ ದೊಡ್ಡ ಬತ್ತೀನಿ ಅಂದ ತಿಕ್ಕಿನೇನು ಪಾಡೊಂದು ಸೀದಾ ಬತ್ತೀನಿ. ಅಣ್ಣನ ಸ್ಟೈಲ್ ತೋಜೊಂದುಲ್ಲಾರ. ಪುದರ್? ಭುವಿನ್. ಏತನೇ ಕ್ಲಾಸ್? ನನ್ನ ರಡ್ಡು. ನಾನ ರಡ್ಡು. ಎಸ್, ಪಾಸ್ ಆತಾರದೆ ಒಂಜನೇ ಕ್ಲಾಸ್. ಎಸ್, ಬಲೆ. ನಮ್ಮ ಪೈಜಾಮ್ದಾರ್, ಪುದರ್ ದಾದಿಗೆ? ಭವಿನ್. ಏತನೇ ಕ್ಲಾಸ್? ನನ್ನ ಆಜಿ. ನಾನ ಆಜು. ಸೂಪರ್. ನಮ್ಮ ಪುದರ್? ಅಂಶಿತ್. ಅಂಶಿತ್. ಏತನೇ class? Seventh. Seventh standard, super. ಇತ್ತೆ ಗೇಮ್ ದಾದ ಬಂಡ, ಜೋಕುಲು ನಿಕ್ಲಾಡೆ ಬರ್ಪೇರು. ಆ ಕೇನ್ನ ಐಟಮ್ನು ನಿಕ್ಲಾಡೆ ಕೇಂದ್ರ ಬರ್ಪೇರು. ನಿಕುಲು ದಾಲ ನಾಚಿಕೆ ಮನ್ ಬಂದೆ, ಮಲ್ಲ ಮನಸ್ಸು ದೀದು ಅಕ್ಲೆ ಕೊರಡು. ಅಕ್ಲು ದಾದ ಕೇನ್ವೇರು ಅವೇನು ಕೊರಡು. ಎಸ್, ರೆಡಿ ಉಲ್ಲರದೆ? ರೆಡಿ ಉಲ್ಲರದೆ? ರೆಡಿ ತರಂದ್ರೆ ಕೈ ತಾಟಿ ಕೊರ್ಲೆದುಗ. So ಜೋಕುಲೆ ನಿಕುಲು ಆಡಿಯನ್ಸ್ ನಡೆಬೋದು ಎಂಕ್ ಬೋಡಾಪಿನ ಐಟಮ್ನು ಪತ್ತೊಂಬರುಡು ರೆಡಿ ಉಲ್ಲರತಿ. ಎಸ್, 3 2 1. ರಪ್ಪಬಹುದು, ಬೀಸಬಹುದು, ಪಕ್ಕಬಹುದು. ಬ್ಯಾಗ್ ಬತ್ತನು, ಮೊಬೈಲ್ ಬತ್ತನು, ಕಾಸು ಬತ್ತನು. ಶೇ, ನನ್ನ ಏರ್ ಬಾಕಿದಾಗಲು ಬಲೆ ಬಲೆ ದಯಮಲ್ತದ ಬಲೆ. ಯಾನ್ ಐಟಮ್ ದಾಲ ಬಂತಿಜಿ. ನಮ್ಮ ಅವೇನು ಕೊಡ್ದು ಬರ್ಕ, ಅವೇನು ಕೊಡ್ದು ಬರ್ಕ ಬುರ್ಚಿ. ಅವನು ಅಮ್ಮೇರ್ ದಾವಂದ ಅವೇನು ತಾಂಗ್ಯಾರೆ ಬಾಕಿ ಅತಿಜರದ. ರಪ್ಪಬಹುದು, ಬೀಸಬಹುದು, ಪಕ್ಕಬಹುದು. ಆಂಜನಕುಲು, ಆಂಜನಕುಲು ಹುಡುಗರು ಸೊಂಟಗು ಬಾಡ್ನ ಬೆಲ್ಟ್ ಪತ್ತಂಬಲ್ಲಿ. ಸೊಂಟಗು ಬಾಡ್ನ ಬೆಲ್ಟ್. ಎಸ್, ಆಂಜನಕುಲು ಸೊಂಟಗು ಬಾಡ್ನ ಬೆಲ್ಟ್. ಅಕ್ಕ ಏಡತಿ ಕೊರ್ಜೇರ್ನ ಚೊರೆ ಮಂತ ಸೊಂಟಗು ಬಾಡ್ನ ಬೆಲ್ಟ್, ಸೊಂಟಕ್ಕೆ ಹಾಕುವಂತ ಬೆಲ್ಟ್. ಬೆಲ್ಟ್ ಪತ್ತಂಬಲ್ಲಿ ಇಜ್ಜ. ಪಪ್ಪ ಬೈದೇರಾ? ಪಪ್ಪ ಬೈದೇರಾ? ಏರ್ ಬೈದೆ? ಏರ್ ಮಾತ ಬತ್ತೀನಿ? ಪೊಪ್ಪೈತೆ ಬರ್ಪೇರು. ಪಪ್ಪ ಇತ್ತೆ ಬರ್ಪೇರ? ಅರೆ, ನೀರು ಕಾಪುನ್ ಮಾರೆ ಇತ್ತು ಬರ್ತು ಮುಟ್ಟ. ಎಸ್, ನಿಕುಲ್ ರಡ್ ಜನಟ ಬೆಲ್ಟ್ ಇಜ್ಜದೆ. ನಿಕ್ಲೆಗೆ ಯಾನ್ ಚಾಕ್ಲೇಟ್ ಕೊರ್ಪೆ. ಸೊ ನಿಕುಲು ಏರ್ ಮಾತ ಬೆಲ್ಟ್ ಪತ್ತೊಂದು ಬೈದಾರ ಅಕುಲು ದಯಮಾಲ್ತದೆ. ಏರ್ ಬೆಲ್ಟ್ ಕೊಡ್ತಾರೆ ಅಕ್ಲೆ ಲೆತ್ತೊಂದು ಬಲೆ. ಬೆಲ್ಟ್ ಕೊಡ್ತು ಬರ್ಪಿನ ಅತ್ತು, ಲೆತ್ತೊಂದು ಬರ್ಪಿನಿ. ಎಸ್, ಲೆತ್ತೊಂದು ಬಲೆ. ಬೆಲ್ಟ್ ಕೊರ್ನಕಲು ವೇದಿಕೆಗೆ ಬರಡು. ಸೌಂಡುಗು ಎಂಕ್ ರಪ್ಪಬಹುದು, ಬೀಸಬಹುದು. ಮೂಜೆ ಜನ ಬೋಡುಪುಣು. ರಪ್ಪಬಹುದು, ಬೀಸಬಹುದು. 5 rupees the coin ಪತ್ತೊಂಬಲ್ಲಿ. 5 rupees the. ಮೂಜಿನ ತಾರಿಯರಿಗೆ ಮೂಜಿನ ತಾರಿ ಜ 5 ರೂಪಾಯಿ ಏಡಲ್ಲಿ ಇಜ್ಜ ಮಾರೆ. ಮಾತ ನೋಟೆ ಪತ್ತೊಂಬೈದಿನ. ಎಸ್, ನಮ್ಮ ನಮ್ಮ ಈ ಕೃಪಾಶ್ರೀನ ಮೆದರಿಂಗಿಗೆ ನಮ್ಮ ಈತ ಜನ ಬತ್ತ ಸೇರ್ತತೆ. ಸೊ ಬತ್ತಿನಕಲು ಬತ್ತ ಗಮ್ಮತ್ ಮಂತ ಮನಸ್ ಮಂತ ಬೋಯ ಈತೆ ನೆನಪುದಿಲೆ. ನಿಕುಲ್ ಬನ್ನಾಗ ಕಿಸೆಟ್ 20 ರೂಪಾಯಿ ಆವಡು, 5 ರೂಪಾಯಿ ಆವಡು, 10 ರೂಪಾಯಿ ಆವಡು ಪತ್ತೊಂದು ಬೈಜಾರು. ಅಂಚಿನ ಒಂಜಿ ಐಟಮೇ ನಿಕುಲು ಇಲ್ಲಗಡ್ದು ಬಣ್ಣ ಕಣದಿಜಾರು ಪನ್ಪಿನೇನು ಎನ್ನೊಂದು. ಸೊ ಇತ್ತೆ ನಮ್ಮ ನೆಕ್ಸ್ಟ್ ರೌಂಡ್ಗೆ ಎಂಕ್ ರೆಡಿ ಜನ ಬೋಡುಪ್ಪುನು. ರಪ್ಪಬಹುದು, ಬೇಗಬಹುದು, ಬೀಸಬಹುದು, ಪಕ್ಕಬಹುದು. ಲಿಪ್ಸ್ಟಿಕ್ ಪತ್ತೊಂಬಲ್ಲಿ. ಲಿಪ್ಸ್ಟಿಕ್ ಪತ್ತೊಂಬಲ್ಲಿ ರಡ್ ಜನ. ಲಿಪ್ಸ್ಟಿಕ್ is air lipstick ಈ ಫಂಕ್ಷನ್ ದಾಡಿ ಪತ್ತೊಂಬರ್ ಪೇರಿಂದ ಹೊಡಿತೆ ಇದು ಲಿಪ್ಸ್ಟಿಕ್. Is ರಡ್ಡು ಜನ ಬೋಡು, ರಡ್ಡು ಜನ next round. S, music ಇತ್ತನ ಪಾಡೋಲಿ ಚೂರು ಲೈಟೆಡ್. ಎಸ್, ರಡ್ಡು ಜನ ಲಿಪ್ಸ್ಟಿಕ್ ಬೋಡು. ಎಸ್, ಚೊರೆ ಮಂತೊಂದುಲ್ಲೆರ್. ಲಿಪ್ಸ್ಟಿಕ್ ಪತ್ತೊಂಬ ಐದಿರು ತುಲಿ. ಮೇಡಮ್ ನಕಲು ಪತ್ತೊಂಬ ಐದಿರು. ನಮ್ಮ ಈ ಲೇಸಿಗೆಲ್ಲ ಲಿಪ್ಸ್ಟಿಕ್ ಮಾತ ಪತ್ತೊಂಬ ಐದಿರತ್ತೆ ಪಂಡ್ರೆ ಆಬ್ಜಿ. ವಾ ಸಿಚುವೇಶನ್ ಏಪ ಪೂಜಾರ ತಿಕ್ಕೊಂಡು ಐಕ್ ಬಾರ್ದು. ಪತ್ತೊಂಬ ಐದಿರ. ನಮ್ಮ ಅಕ್ಕನಕ್ಲೇ ಜೋರಾಯಿನ ಕೈತಾಡಿ ಕೊರ್ಕ. ಎಸ್, ನಮ್ಮ ಬಹುಶಃ ಕಾಸ್ಟ್ಲಿದ ಲಿಪ್ಸ್ಟಿಕ್ ಆದುಪ್ಪು. ನನ್ನ ಅಕ್ಕಲು ಮನಸ್ಸು ನೆರ್ಪಣ ಬರ್ಚಿ ಆತ ಸಾರ ಸಾರದ ಲಿಪ್ಸ್ಟಿಕ್ ಎಂಸಿದಾಯನ ತಿಗಲಿಗೆ ದೀನು ಬಂದು ಕೊರ್ದು ಬರ್ಕ ನಮ್ಮರಪ್ಪ. ಎಸ್, ರಡ್ಡು ಜನದಲ್ಲ ಅಮ್ಮನಕುಲು ಹೊರ ವೇದಿಕೆಗೆ ಬತ್ತು ಸೇರ್ಗದುಕ. ರಡ್ಡು ಜನದ ಅಮ್ಮನಕುಲು. ಎಸ್, ನಮ್ಮ ಮೂಲೊಂದು ಗ್ಯಾಸ್ ಲೇತಮ್ಮಲ್ಲಿ, ಲೇತಮ್ಮಲ್ಲಿ ಬರ್ತಾರೆ. ವಿಟ್ಲಾಡ್ದು ಬರ್ತಾರೆ. ಮಲ್ಲೆ ಒಂಚೂರು ದೂರ ಅನ್ಲ ಕೈತಲುಂಡು. ಅವೇರು ಎಲ್ಲಿ ಮಗೇನ? ಒಂದು ಕೊಂಡರೆ ಒಂದು ಉಚಿತ. ಎಸ್, ಅಂಡ ಅರೇನು ತಟೊಂದು ಪಾಯರ ಮಂಗ ಅವಿರಿಗೆ ಇರ್ನ ಪುದಾರು ಒಲ್ತು ಬರ್ತಾರೆ. ಸೂರ್ಯಕುಮಾರ್. ಸೂರ್ಯಕುಮಾರ್ ವರ್ಸಸ್ ವಿಟ್ಲ. ಐತೆ competition between Suryakumar versus Vitla. Suryakumar ಮೂಲೆ ಒಂಚೂರು ಕೈತಾಲು, ವಿಟ್ಲ ಒಂಚೂರು ಆಮೇಲೆ side board. So ಏರು ವಿನ್ ಆವೇರು ರಡ್ಡು ಸೈಡ್? ಸೂರ್ಯಕುಮಾರ್ ವಿನ್ ಆವ, ವಿಟ್ಲ ವಿನ್ ಆವ? ವಿಟ್ಲ ವಿನ್ ಆಪುಂಡು ಬಂದಾಂಡವರ ಜೋರಾಯಿನ ಬೊಬ್ಬೆ ಮಾಡ್ಲಿದುಕ. ಆ ವಿಟ್ಲದ ಒಂತೆ ಅಭಿಮಾನಿಲು ಉಲ್ಲೇರು. ಸೂರ್ಯಕುಮಾರ್ ವಿನ್ ಆಪುಂಡು ದಾಂಡವರ ಜೋರಾಯಿನ ಬೊಬ್ಬೆ ಪಾಡ್ಲಿದುಕ. ಸೂರ್ಯಕುಮಾರ್ ಕೈತಲ ಹಿಡ್ದಾದ mobile video call ಮಾಡ್ತದಲ್ಲ, ಬೊಬ್ಬೆ ಪಾಡ್ಪದಿರ ಅಂದತೆ. ಎಸ್, ಇತ್ತೆ ವಿಷಯದಾದ ಬಂಡ ನಮ್ಮ ಬಾಲೆನ ಪತ್ತೊಂದು ಪಾರಿರೆ ಬಂಗಾವು. ಬಾಲೆ ಒಂತ ಪೊರ್ತು ಎನ್ನೊಟ್ಟಿಗೆ ಒಪ್ಪಾಡು ದಾಲ ಉಂತು ಜನ ಬಾರಿ ಅಟ್ಟಾತ ಬಾಲೆ ಅಲ್ಲಿ ಬುಲ್ತೊಂದುಲ್ಲೆ. ಇತ್ತೆ ವಿಷಯದಾದ ಬಂಡ ಕೊಡ್ತು ಬರ್ಪಾರೆ ಬೊಡ್ಚು ಉಪ್ಪಾಡದೆ. ಎಸ್, ಇತ್ತೆ ನಿಕುಲು ಈ ಜೋಕುಲ್ನ ಬದಲು ಪೋದು ಯಾನ್ ಪನ್ಪಿನಂಚಿನ ಐಟಮ್ನು ಪತ್ತೊಂಬರುಡು ರೆಡಿ ಅದೆ. ವಿಷಯ ದಾದ ಬಂಡ ರಪ್ಪಬಹುದು, ಪಕ್ಕಬಹುದು, ಬೀಸಬಹುದು. ಮದಿಮಲೆ ತೊಂಬಲ್ಲಿ ಇದಕ್ಕ ಬರ್ಚಿ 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 ಬರ್ಚಿ. ದಾಲ ಪಿ ಟಿ ಉಷಾನ ಲೆವೆಲ್ಗೆ ಬಲ್ತೀರಿಯ. ಒಲಿಂಪಿಕ್ ಗಡಪಾಣ ಮೇಡಮ್ ಇರೆಗ್ ಚಿನ್ನ, ಬೆಳ್ಳಿ, ತಾಮ್ರ ಮೂಜೆಟ್ ಒಂಜಿ ದಿಕ್ಕುನವಿ ತಾಮ್ರ ಉಂಡದೆ. ಎಸ್, ಇತ್ತೆ ವಿಷಯ ಐಟಮ್ ದಾದ ಪಂಡ ರಪ್ಪಬಹುದು, ಬೀಸಬಹುದು. ಬೊಲ್ದುದ ತರೆ ಕುಜಾಲ್ ಪತ್ತೊಂಬೋಡು. ಬೊಲ್ದುದ ತರೆ ಕುಜಾಲ್, ಬಿಳಿ ತಲೆ ಕೂದಲು, ಬೊಲ್ದು ತರೆ ಕುಜಾಲ್. ಎಸ್, ಡ್ಯಾನ್ಸ್ ಉಪ್ಪು ಖಂಡಿತವಾದಲ್ಲ ಸತ್ಯ. ಡ್ಯಾನ್ಸ್ ಉಂಡು. ಎಸ್ ಮೇಡಮ್, ವೇದಿಕೆದ ಮಿತ್ರನ ಡ್ಯಾನ್ಸ್ ಬರೋದುಂಡು. ಅದು ನಮ್ಮ ಕ್ಯಾಟ್ರಿಂಗ್ ಅಣ್ಣನ ಡ್ಯಾನ್ಸ್ ಮಲ್ಪುಣ. ಏರ್ ಡ್ಯಾನ್ಸ್ ಮಲ್ಪು ಗೊತ್ತಿಜಿ. Correct, head dancer smart అయిన ಎಲ್ಲಿ answer. Yes madam, ಈರ್ ಬಂದ್ಬರ. ಈರ್ ಸೀರಿಯಲ್ ಮೀನಿ ತೂಪರ ಒಕ್ಕಡೆ ಮನ వచ్చి ಓಲೇರು ಸರ್, ಓಲೇರು ಸರ್, ಬೈಜಾರ ಓಲೇರು ಸರ್? ಸೀರಿಯಲ್ ತೂಪುಜೇರಾ? ಸೀರಿಯಲ್ ತೂಪುನ ಇಂಟ್ರೆಸ್ಟ್ ಹೆಚ್ಚು. ಇಜ್ಜ ಪಕ್ಕದಾದ ತೂಪುನ? ಧಾರ್ಮಿಕ ಕಾರ್ಯಕ್ರಮ. ಧಾರ್ಮಿಕ ಕಾರ್ಯಕ್ರಮ ತೂಪಿನಿ. ಸ್ವರ ಮಲ್ಲ ಮಟ್ಟದ ಕೈತಾಡಿ ಕೊರ್ಕ. ಬಹುಶಃ ಟಿವಿ ಸೀರಿಯಲ್ ಬರ್ಪಿನಂಚಿನ ಆ ಒಂಜಿ ಆ ಪೊಕ್ಕಡೆ ಬೊಡ್ಚಂದಿನ ಮಾತ ತೂಪಿನ ಹಿಡ್ದು ಆ ಧಾರ್ಮಿಕ ಕಾರ್ಯಕ್ರಮ ಮಾತ ತೂಪಿನಂಚಿನ. S, ready lap ಮಾಡೋದು ಪೋಡು. ಎಸ್, ಮುಕುಲ್ನೊಟ್ಟಿಗೆ ನಮಕ್ ಒಂಜಿ ಮೂಜೆಡ್ದು ನಾಲು ಬೇತೆ ಕಪಲ್ಸ್ ಬೋರ್ಡು ಕಂಡನಿ ಬೊಡಿ ದಿನಕುಲು. ಎಸ್, ನಮ್ಮ ವಿಘ್ನೇಶ್ ಭಾಯ್ ರಪ್ಪ ಹಾಕ್ಲೇನು ಒಂಜಿ ಇಂಚಿ ಕಡಪಾದ ಕೊರ್ಕ. ಎಸ್ ಎಸ್, ಭವ್ಯ ಆಂಟಿ ಬೊಕ್ಕ ಬಿಜ್ಜು ಮಾಮ ಓಲಿತ್ತನಲ್ಲ, ಓಲ್ ದೆಂಗದು ಕುಲ್ದಿತ್ತನಲ್ಲ ಬರೋಡು. ಸರ್, ಪಲ್ಲೆ sir. Poonam aunty. Poonam aunty, Niranjan. S, Poonam aunty, Niranjan, ಭವ್ಯ ಆಂಟಿ, ಬಿಜ್ಜು ಮಾಮ ಬೊಕ್ಕ ಬೇತೆ ಅನುಷಾ ಆಂಟಿ, ರವಿ ಮಾಮ ತುಲೆ ಮೋಕೆಡ್ಲೆ ಎತ್ತೊಂದುಲ್ಲೇರು ನಮ್ಮ ಮದಿಮಾಲು. ಭವ್ಯ ಆಂಟಿ, ಬಿಜ್ಜು ಮಾಮ ಬತ್ತೀರಾ? ಎಸ್. Anusha Ravi ಮಾಮ ಎಸ್ ಬಲೆ ಬಲೆ ಎಸ್ ರಪ್ಪ ಬತ್ತು ಸೇರ್ಗ ಅವರ ಕೈತಾಡಿ ಬರಡು. ನಾನು ಏರಲ್ಲ ದೆಂಗದಕ್ಕೆ ಮೀನಿ ಕೊಲ್ದಿತ್ತಾರೆ. ನಾನು ರಪ್ಪ ಕಡಪಾಲಿದುಕ ವಿಘ್ನೇಶ್ ಬಾಯ್ ಆಂಡೆ. S Poonam madam S ಆಂಡೆ. ನಾನ ಏರಲ್ಲ ಉಲ್ಲೇರ ಬಾಕಿ ಆಂಡತೆ. ಎಸ್ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ದಂಪತಿ ಉಲ್ಲದೆ. ಒಂಜಿ ರಡ್ಡು ಕರೆಕ್ಟ್ ಅದೇ ನಾಲ. ಎಸ್ ಓಕೆ ನಾಲ್ ದಂಪತಿಲೆಗೆ ನಾನು ಏರಲ್ಲ ಉಲ್ಲೇರ ಒಂಜಿ ಮೀನಿ ಒರಿದೇರ ಎಡಿಟ್ ಮೀನಿ. ಪ್ರತೀಕ್ಷಾ ದಿವಾಕರ್ ಸೌಮ್ಯ, ಸೌಮ್ಯ ವಸಂತ್ ಪ್ರತೀಕ್ಷಾ ದಿವಾಕರ್ ಓಲಾ ದೆಂಗದ ಕುಲ್ದಿರ್ ತೋಜೋಡು ಏರೆಗಳ ತೋಜಿಜೇರ್ ಮುಕ್ಲೆಗೆ. ಸೌಮ್ಯ ವಸಂತ್ ಅದೇ ಸೌಮ್ಯ ವಸಂತ್ ಓಲೇರ್ದು. ಎಸ್ ಅಲ್ಲೇ ಎಂ ಸಿ ದಯ ಬರೋಡು ಬಂದು ಕಾತ್ಕೊಳ್ತೀರಿ. ಎಸ್ ಸೌಮ್ಯಕ್ಕ ಮೇಡಮ್ ಓಲೇರ್ ಮೇಡಮ್ ಒಂಚು ಬೋತೀರಿ ಡೋರ್ ಏನ ಕೈತಾಡಿ. ಎಸ್ ನಮ್ಮ ರಡ್ ಜನ ಬಲೆ ಬಲೆ ಕಣ್ಣಲ್ಲಿ ಮಾಡಿದ ಒಟ್ಟಿಗೆ ಒಂದುಗ. ಎಸ್ ಸೊ ನಿಖಲ್ ಒಂಜಿ ಪರಿಚಯ ಬಂದ್ಬಿಡಂಚಿನ ಪೊರ್ತು. ಎಸ್ ವೇದಿಕೆ ಇದ್ರ ಬರ್ಕ ರಡ್ ಜನ ಜೋಡಿಲಾದ ಬರ್ಕ ಜೋಡಿಲಾದ ನಮ್ಮ ರಡ್ ಜನ ನಮ್ಮ ರಡ್ ಜನ ಬಲೆ. ಸರ್ ಇರ್ನ ಬುದಾರ್ ನಮ್ಮ ಅಕ್ಕನ ಬುದಾರ್ ಅನುಷಾ. ಏತು ವರ್ಷ ಸರ್ ಮದುವೆ ಅದು? 10 ಇಯರ್ ಕರೆಕ್ಟಾ? 10 year S 11 year. S ನಮ್ಮ ಒಂಜಿ ಎಲ್ಲ question personal question ಅಲ್ಲ ಮಲ್ಲೇಜಿ ಬೊಕ್ಕನೀರ್ ಲಿಂಕ್. ನಮ್ಮ ಇಂಜ ಲವ್ ಮ್ಯಾರೇಜಾ arrange marriage? Arrange marriage. ನಮ್ಮ ಸುರುಕು ಅಕ್ಕನು ಓಲ್ ತೂತೀನಿ? ಕುಡ್ಲಡೆ. ಕುಡ್ಲ ಡೋಲ್ ಕತ್ರಿ ಪಾರ್ಕ್ ದೇವಸ್ಥಾನ ತೂತೀನಿ. ಸುರುಕು ಓ ಕಲರ್ದ ಡ್ರೆಸ್ ಬಾರ್ದಿತ್ತಾರೆ ದಾಲ ನೆನೆಪುಂಡೆ ಇಜ್ಜೆ ಬರೀ ಪಾಪುಲ್ಲಿರಿ ದಾಲ ನೆನಪಿಜ್ಗೆ. ಎಸ್ ನಮ್ಮ ಕೋಪ ಅಂತೂ ಖಂಡಿತವಾದಲ್ಲ. ಮಹಿಳೆಯರು ಜಾಸ್ತಿ ಕೋಪ ಮಾಡ್ಬಿಡಿ. ಒಂಜಿ ಕಂಡಾಣಿ ಬಡಿದು ಉಪ್ಪುನಗ ಪೊಂಜನಾಕಲು ಮಸ್ತ್ ಕೋಪ ಮಲ್ಪುರಿಗೆ. ಸೊ ಇರೆಗ್ ಕೋಪ ಹೊತ್ತು ಉಪ್ಪುನಗ ನಮ್ಮ ಸರ್ ಇರ್ನ ಕೋಪನ ಕಮ್ಮಿ ಮಲ್ಪೆರೆ ಸಮಾಧಾನ ಮಲ್ಪೆರೆ ದಾದ ಮಲ್ಪುರು? ಆರು ಪಿರಂತೆ ಕೋಪ ಮಲ್ಪೆರ್. ಅಲ್ಲೇ ಹೌದೌದು ಆರ್ ಕೊಡುವಂತ ಜಾಸ್ತಿ ಕೋಪ ಮನ್ಪುರು. ಅಪಗಾರಿಗೆ ಆಪುಂಡು ಏತ್ ಕೋಪ ಮನ್ಪುಡು ಮರ್ಯಾರಿಗೆ ಬಚ್ಚುನು ಕೋಪ ಮಂತು ಮಂತು ಅಡಿಗೆ ಅಂದೆ ಸರ್ ಕೂಡ ಅರೇನು ಬೋಲ್ಚ ಅದು ಕೂಡ ನನವಂತೆ ಕೋಪ ಬರ್ಪವಣ ಎಡ್ಡೆ ಟ್ರಿಕ್ಸ್ ಏರಿಗೆ ಮಾತ್ರ ಆ ಟ್ರಿಕ್ಸ್ ಗೊತ್ತಿಜ್ಜಿ ಕಲ್ಪಳೆ. Yes thank you so much. ನಮ್ಮ ಅಲ್ಪ ಬರೀಟ್ ಕುಂತುಗ. ಎಸ್ ಮೇಡಮ್ ಬಲೆ. ಎಸ್ ನಮ್ಮ ಪುದರ್ ದಾದಾಗೆ ಈರನ ಪುದರ್? ಭವ್ಯ. ಎಸ್ ನಮ್ಮ ನಮ್ಮ ಪುದರ್? ಬ್ರಿಜೇಶ್ ಕುಮಾರ್. ಬ್ರಿಜೇಶ್ ಕುಮಾರ್ ಬೊಕ ಭವ್ಯ ದಂಪತಿಲು. ಏತು ವರ್ಷ ಸರ್ ಮದ್ಮೆ ಅದೇ? 17 ಇಯರ್ಸ್. 17 ಇಯರ್. ಬಾರಿ ಶೋಕದ ಅನ್ಯೋನ್ಯತೆ ಸಂಬಂಧ ವೈವಾಹಿಕ ಜೀವನತೆ ಸೂಪರ್. ನಮ್ಮದಾದ love marriage? Arrange. Arrange marriage. ನೆನಪು ಮೀನಿ ಉಂಡೆ ಓ ಕಲರ್ದ ಡ್ರೆಸ್ ಇತ್ತ ಮೀನಿ ಕೇಂದ್ರ ಮೀನಿ ಬರ್ತಾರೆ? ವೈಟ್. ವೈಟ್ ಅದೇ. ಎಸ್ ಮೇಡಮ್ ನಮ್ಮ ಸರ್ 17 ವರ್ಷದ ಈ ದಾಂಪತ್ಯ ಜೀವನ ಅರೆಗೆ ಮೋಕೆ ವರ್ಕರ್ನಾಗ ಲವ್ ಜಾಸ್ತಿ ಕೊದಿನಾಗ ಮೋಕೆ ವರ್ಕರ್ನಾಗ ಲವ್ ಕೊದಿಯೊಂದು ಬಣ್ಣಾಗ ಇರಣ ಎಂಚಲೆಪ್ಪು ಕಾಲೇಜ್ ಪುದರ್ ಬಂದಿಲ್ಲ. ಪೊಕ್ಕಡಿ ಬಂದ್ಬಿನಿ ನಂಬರ ನಿಗುಲು ಪುದರ್ ಬಂದ ಲೆಪ್ಪುಣಿಗೆ ಚಿನ್ನ ಬೆಳ್ಳಿ ವಜ್ರ ಬಾಬಾ ಚಿನ್ನು ಮುನ್ನಿ ದಾಲೆಜ್ಜ ದಾಲೆಜ್ಜ. ನಮ್ಮ ಎಂಚಲೆಪ್ಪುನು ಮೋಕೆ ವರ್ಕರ್ನಾಗ? ಹಿಂದೆ ಏನ್ ಲೆಪ್ಪುನ? ಹಿಂದೆ ಹಿಂದೆ ಲೆಪ್ಪುನ ಹೊರ ಲೆಪ್ಪೊಲಿ ಅಂದೇ ಮದ್ರಂಗಿದಡಿ ಪೋಯಿ ಬಂದ್ಬಿನಿ ಹೊರ ಲೆತ್ತು ತುಪ್ಪಲ್ಲಿ ಇದಕ್ಕ. ಹಿಂದೆ ಮದ್ರಂಗಿದಡೆ ಪೋಯಿ. ಆಯ್ತು ಸರ್ ಬಸ್ ಒಂದು ಸಿಂಪಲ್ ಅದು ಪಂಡಿರಿ. Yes thank you so much. Yes ನಮ್ಮ ಡ್ಯಾನ್ಸಿಂಗ್ ಕಪಲ್ ಬಲಿದುಕ ನಮ್ಮ ನಮ್ಮಡ ಒಂಚೂರು ಬಾತಿರ್ಗ. ಸರ್ ಏತು ವರ್ಷ ಸರ್? ಅಲ್ಲೇ ಆರ್ ಅರೇನ್ ತುಯಿನಿ ಆರೆ ರಿಸ್ಕ್ they ತೊಂಡ್ರೆ ರೆಡಿ ಎಜ್ಜಿರಾರು ಓಲ ತತ್ತದ ಮೀನಿ ಬಂಡೇರ್ನ ಇತ್ತ ಇನಿ ಬಿಡುವೆರ್ ಲೇಸ್ ಮಾತ ಅದು ಎಲ್ಲ ಮೀನಿ ಇರು ಮುರಾಣಿ ಪೊಕ್ಕಡಿ ಬಂತಾರದು ಸುಳ್ಳು ಬಂದು ಇರು ನೆನಪೇಜ್ಜಿ ಮಾರೆ ಒಂಜಿ ಮದಿಮೆ ಆತಿ ನಾನು ಗೊತ್ತಿತ್ತನೆ ಇರುವತ್ತೇನು ಮಾತನಂದು. ಗೊತ್ತಿತ್ತು ಪಂಡ 27 28 ಒಂದು ಗೊತ್ತಿಜ್ಜ. ಅಲೆ ಕರೆಕ್ಟ್ ಬನ್ನಿ ಅಲ್ಲೇ ರಿಸ್ಕ್ ಬೋಡ್ಚಿ ಬಂದ ಅರೇನ್ ತುಯಿನಿ ಕರೆಕ್ಟ್ ಮಹಿಳೆಯರು ಪಲ ಲೆಕ್ಕಡು ಹುಷಾರು ಉಪ್ಪುವರಿಗೆ ಅದೇ ಪರ್ಫೆಕ್ಟ್ ಉಪ್ಪುವರಿಗೆ. ಎಸ್ ನಮ್ಮ ಮೋಕೆ ಉರ್ಕರ್ನಾಗ ಮೋಕೆ ಕುದ್ದಿ ಕೊದ್ದಿನಾಗ ಕವಿತಾ ಮೇಡಮ್ ನೆಂಚಲೆಪ್ಪೋ? ದಯಾ ಬಲ ಅನ್ ಬನ್ನಿ. ಎಂಚಿನ ಈ ಮೋಕೆ ನೀರಲ್ಲ ತೂತಾರ ಅಂದೆ ಮಲೆ ಕೋಪಡ್ಲೆತ್ತಿ ಲೆಕ್ಕಾಂಡ್ ಅಂದೆ ಅಂಚಿನ ಲೆಪ್ಪುನ ಮೋಕೆ ಬಣ್ಣಗ. ಕವಿ ಕವಿ ಅನ್ಪೆ. ಅಲೆ ಆರು ಬಂಡಿಜೀರ್ ಆರು ಪಕ್ಕಡಿ ಬಂಡಿ ಅಂದೆ ಬಲೆ ಕವಿಯಿಂದ ಲೆಪ್ಪುವರಿಗೆ ಕವಿ ನವ ಖುಷಿ ಆಗ್ಬಿಡಿರಿಗೆ ಖುಷಿ ಆಗ್ಬಿಡತ್ತೆ. Yes sir thank ಪಲ್ಲೆಕ ನಿಕ್ಲಿಗೆ dance ಕಲ್ಪೈ ನೀರು? ಆಲಿ. ಆರು ಡ್ಯಾನ್ಸ್ ಕಲ್ಪೈನ ವಾರು ಭಯಂಕರ ವಾರು ಆರು ಹೆವಿ ಟ್ಯಾಲೆಂಟೆಡ್ ಉಳ್ಳೇರು. ಎಸ್ ನಮ್ಮ ಗೇಮ್ಸ್ ತಂಚಿ ಪೋಯಿ. ಎಸ್ ಸರ್ ಬಲೆ ಸರ್ ನಮ್ಮ ಪುದರ್ ದಾದಾಗೆ? ನಿರಂಜನ್. ನಮ್ಮ ಮೇಡಮ್ನ ಪುದರ್? ಪೂನಂ. ಪೂನಂ. ನಮ್ಮ ಮೋಕೇಡ್ ದಾದಲೆಪ್ಪೋ? ಪೂನಂ. ದಾಲಲೆ ಪೂಜೆಗೆ ಮೋಕೆ ಜಾಸ್ತಿ ಅನಗ ಲೆಪ್ಪೆರ್ ನೇಜಿ ಸೈಲೆಂಟ್ ಕುಲೋಣ್ಣ ಕುಲೋಣ್ಣ ಪಕ್ಕಡೆ ಬನೋಜಿ ಕುಲೋಣ. ಏತ್ ವರ್ಷ ಅಣ್ಣ ಸರ್? 22 22. 22 ವರ್ಷ. ಯಬ್ಬ ಭಾರಿ ಲಾಂಗ್ ಅದೇ long relationship heavy ಉಳ್ಳಾರ. S 22 ವರ್ಷ ಅಂಡತೆ ಮೋಕೇಡ್ ದಾಲಲೆ ಪೂಜಾರಿ. ಎಸ್ ಗೇಮ್ಗೆ ರೆಡಿ ಉಳ್ಳಾರ ಅದೇ. Yes sir S ಬಲೆ ಸರ್ ಅಕು ದಾದನ ಡಿಸ್ಕಸ್ ಮಂತೊಂದು ಎಂ ಸಿ ದಾದ ಕೇಂಡಲ್ಲ ಕರೆಕ್ಟ್ ದಾದಿ ಸರ್ ಅಂದೆ ಅಪ್ಪ ನನಗೆ ಮಗಳು ಒಂಜಿ ಡ್ಯಾನ್ಸ್ ಮಲ್ಪಕಣೆ ಬರ್ಚಾ ಬರ್ಚಾ. ಎಸ್ ಸರ್ ನಮ್ಮ ನಮ್ಮ ಪುದರ್ ಬಕ್ಕ ಮೇಡಮ್ನ ಪುದರ್? ಎನ್ನ ಪುದರ್ ವಸಂತ ಅಂಚನ್. ಮೇಡಮ್ನ ಪುದರ್ ಮೇಡಮೇ ಪುದರ್ ಬಂಡ್ರೆ ಆಪುಜಿ. ಅಲೆ ಪುದರ್ ಬಂಡ್ರೆ ಆಪುಜಿ ಓಲ ಪುದರ್ ಪಂಡ ñಕ್ಕೆ ಆಪುಂಡ ಬಾಜನ ಮೀನು ಬಟ್ಟಲು ಕೈಲು ಮೀನು ಎಂಕಲೇಟ್ ಉರ್ಕರ್ನ ವಿಷಯ ಇಜ್ಜಿ ಎಂಕಲ ಕುಕ್ಕರಡಿ ಕುಕ್ಕರಡಿ ಆರು ಎವಿ ಓಟರಾಸ್ ಇಲ್ಲೇರು ಕುಕ್ಕರಡಿ ಎಸ್ ನಮ್ಮ ದಾಲ ಬಾಬಾ ಚಿನ್ನ ಮುನ್ನ ಮತ್ತು ದಾಲ ಲೆಪ್ಪು ಜನ ನಮ್ಮ ದಾದ love marriage sir ಈರನ ಮದ್ವೆ ಆತನ ಈರನ ಆತನ ಅಲ್ಲೇ ಎಂಡ ಕ್ರಾಸ್ ಕ್ವಶನ್ ಕೇಳಿ ಫಸ್ಟ್ ಟೈಮ್ ಈತ್ ಫಂಕ್ಷನ್ ಪೋತೆ ಎಂಡ ಇಂಚಿನ ಕ್ವಶನ್ ಕೇನಿ ಆತಿಜಿ ಸರ್ ನಿಖಿಲ ಒಂಚೂರು ಅನ್ಯೋನ್ಯ ಭಾವ ಸಂಬಂಧದ ಏನೊಂಚೂರು ಕಲ್ತದ್ದು ಬೊಕ್ಕ ಹಾಕ ಬಂದು ಎಸ್ ನಮ್ಮಕ್ಕಲ ಚಿನ್ನ ಮುನ್ನ ಬೋಡ ಬಂದು ಎಸ್ ದಾದನ ಲೆಪ್ಪುರ ಚಿನ್ನ ಮುನ್ನ ಚಿನ್ನ ಗ್ರೇಡ್ ಜಾಸ್ತಿ ಆತನ ಆತ ಅಲ್ಲೇ ಪರ ಬೇರೆ ಪಾತಿರೊಂದು ಕೂಡ ಕಾಣೆ ಮುಟ್ಟಲ್ಲ ಬೇರೆ ಪಾತಿರೊಂದು ಉಪ್ಪೇರು ಎಸ್ ಸರ್ ನಮ್ಮ ಗೇಮ್ಸ್ ಅಂಚು ಪೋಯಿ ವಿಷಯದಾದ ಬಂಡ ನಿಖಿಲೇಟ್ rule game the rule simple ರಡ್ಡು ಜನ ರಡ್ಡು ಜೋಡಿಲ ನಿಖಿಲ ನಿಖಿಲ ಜೋಡಿಲಿಗೆ ಆ್ಯಪಲ್ ತಿನ್ಪವಡು ಆ್ಯಪಲ್ ಎಂಚ ತಿನ್ಪವಡು ಬಂದಾನ ನಿಖಿಲ ರಡ್ಡದ ಕೈತ ಸಪೋರ್ಟ್ ಉಪ್ಪೆರೆಜ್ಜಿ ರಡ್ಡು ಕೈಲ ಪಿರಾವು ಕಟ್ಟು ನೋಡು ರಡ್ಡು ಜನಟು ಒರಿ ಆ್ಯಪಲ್ನು ಚುಚಿದು ಬತ್ತೋಡು ಒರಿ ತಿನ್ನೋಡು ಓಕೆ ಸೊ ನಿಖಿಲ ಈ ಜೋಡಿಲು ಏರು ಚುಚಿದು ಬತ್ತೋನು ಏರು ತಿನ್ಪಿನಿ ಅಕ್ಕಲ ಡಿಸ್ಕಷನ್ ಏರು ಈ ಚುಚ್ಚುವಾನ ಯಾನ್ ಚುಚ್ಚೋಡ ಈ ಚುಚ್ಚುವಾನ ಯಾನ್ ಚುಚ್ಚೋಡ ಇಚ್ಚಿ ವಿರಮಕ್ಕೆ ಬಾರ್ನೆ ಇಚ್ಚಿ ಮಾತೆರ್ನಲ ಇತ್ತ ಕ್ಯೂರಿಯಾಸಿಟಿ ದಾದ ಬಂಡ ಈ corner the couples ಎಂಚ ಆಪಲ್ ತಿನ್ಪೇರು ಪನ್ಪಿನಂಚಿನ ಕ್ಯೂರಿಯಾಸಿಟಿ ಎಂಕ್ ಜಾಸ್ತಿ ಉಂಡು ಸೊ ನಿಕ್ಲೆಟ್ ಇಯರ್ ಚುಚ್ಚಿದ್ ಬತ್ತುನು ಪೊಂಜನಕುಲು ನಮ್ಮೇಟು ನಮ್ಮ ಜನಾರ್ದನ್ ಸರ್ ಎಸ್ ಚುಚ್ಚಿದ್ ಬತ್ತದಾತನು ಎಸ್ ಈರಾ ಚುಚ್ಚಿದ್ ಬತ್ತುನು ಆಪುಂಡು ಆಪುಂಡು ಸರ್ ಆಪುಂಡು ಅಲ್ಲೇ ಆಂಡ್ ಎಸ್ ಆಪುಂಡತೆ ಎಸ್ ನಮ್ಮ ಅಕಲು ಆಪಲ್ ತಿನ್ಪಿನ ಇನ್ನು ತುಯ್ಯರ ರೆಡಿ ಇಲ್ಲ ಹೊರ ಜೋರಾಯಿನ ಕೈತಾಡಿ ಬರೋದಕ್ಕೆ ಜೋರಾಯಿನ ಕೈತಾಡಿ ಎಸ್ ಮ್ಯೂಸಿಕ್ ಬರೋದುಂಡು 3 3 2 1 ಎಸ್ ಕೈತ ಸಪೋರ್ಟ್ ತುಯ್ಯರಿಜಿ ಎಸ್ 3 2 1 ಸ್ಟಾರ್ಟ್. ಈ ದಾಂಪತ್ಯ ಜೀವನ ಆಪಲ್ ಗಡಿ ಗಡಿ ಕೊಣತಾರ ಅಂದತೆ ಆಪಲ್ ಮಾಮೂಲಿ ಇಪ್ಪಡು ತಿನ್ಪಿನ ಇಂಚನೇನಾ ಇಂಚನೇನಾ ಇಜ್ಜಿ ಕಟ್ ಮಂತದ್ದು ಕಟ್ಟು ಬಂದು ತಿನ್ಪಿನಿ yes thank you so much. ನಮ್ಮ ಮೂಲೆ ಬರೀಟಿ ಉಂತುಗ ಎಸ್ ಬಲೆ ಬಹುಶಃ ಮಸ್ತ್ ಕಾಂಪಿಟೇಷನ್ ಕೊರಿಯರ್ ಇರು ಅಕ್ಲೇಗ್ ಮಸ್ತ್ ಕಾಂಪಿಟೇಷನ್ ಕೊರಿಯರ್ ಬಡಾದಿತ್ತನೆ ಸರ್ ಆರು ಸುರುಕು ಪಂಡೇರು ಇಂಕು ಚುಚ್ಚೇರ ಅಬ್ಜಿ ಚುಚ್ಚೇರೆ ಗೊತ್ತೇ ಹೆಜ್ಜಿ ಬಂದು ಆಂಡಲ ಆರು ಚುಚ್ಚಿದ ಗ್ರಿಪ್ಪಡು ಬತ್ತದಿತ್ತೀರು ಇರೇನು ತೂನಗೆ ಆನ್ ಖಂಡಿತವಾದಲ್ಲ ಎಣ್ಣೆ ಇರು ಆ್ಯಪಲ್ ಇನಿ ತಿನ್ಪು ಜಾರಂದು ಆಂಡ ಒಂಜಿ ಅರ್ಬುಡು ತಿಂದಾರು ಮಾರೆ ತುಲೆಗೆ ಆ್ಯಪಲ್ ಖಾಲಿ ಏ ಮಾತ್ರ ಎಪ್ಪುನಿ ಬಾಕಿದ ಸ್ಪೆಲ್ಲಿಂಗ್ ಲೇಜ್ ಮಾತ ಮಾಜಿದ್ ಪೋತುನು ಜೋರಾಯನ ಕೈತಾಡಿ ಬರಡು ಜೋರಾಯನ ಕೈತಾಡಿ thank you so much. So ನಮ್ಮ ವಿನ್ನರ್ಸ್ ಉಳ್ಳೇರು ಜೋಡಿ ಬಲೆಂಚಿ ಎಸ್ ಸರ್ ದಾದಾ ನೆರ್ಪರ ಇದು ಕ್ಯಾಟ್ರಿಂಗ್ ಜನ ನಂದು ಎಂಗ್ಲೆ ಒಣಸ್ ಮಲ್ಪನ್ಲೆಕ್ಕ ಮಲ್ತಾರ ಎಸ್ ಇಚ್ಚಿ ನನ್ನ ಒಂಜಿ ಒಂತೆ ಬರ್ತಾ ಇಬ್ಬಕ್ಕೆ ಇರೇನು ನಲಿಪವ ಆ್ಯಪಲ್ ಕರದು ಬೋಪುಡು ಅಂಡ್ ಆ್ಯಪಲ್ ಅವರ ಬತ್ತು ತೂಪಲ್ಲಿದುಗ ಈ ಜೋಡಿದಲ್ಲಿ ಅರೆಗೆ ನಿಜವಾದಲ ಬಡಾತನ ದಾದ ಅನ್ ಗೊತ್ತಿ ಜಾನ ಒಂಜಿ ತಿನ್ನೊಂತೇರ್ ದಾಲ ಅರೇನು ಹೋಯ್ತು ಹೋಯ್ತದ ಆರ್ ಪಾಪ ದೂರ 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 ಪೋಂತೇರು ಬೇರೆ ಕೆಕ್ಕಲ್ ಬದ್ದು ಹೋಯ್ತು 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 ಬಲ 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 ತಿನ್ಕ ತಿನ್ಕ ಅಂದ್ ಬಚ್ಚಂಗಾಯಿ ಕೊಡ್ತು ನಲ್ಲ ತಿಂತು ಅರ ಅಂದತೆ ಎಸ್ ಕಂಗ್ರ್ಯಾಚುಲೇಷನ್ ಮಲ್ಲ ಮಟ್ಟದ ಕೈ ತಾಟಿ ಕೊರ್ಕ ನಮ್ಮ ಈ ಜೋಡಿಲೆಗೆ ಬೇಗ ಮದ್ವೆ ಮಾಡು ಎಸ್ ಯಾನ್ ಬೇಗ ಮದ್ವೆ ಮಾಡಿ ಚಿನ್ನಲ ಆ ಎಂಚ ತೂಪಲೆ ಮಾತೆರೆಗಳು ತೂಪಲೆ ಕೈದೆರ್ತದೆ ಕೈದೆರ್ತದೆ ತೂಪಲೆ ಎಂಚ ಎಂಚ ವಿಶ್ ಮಾಡು ನಾ ಈತ ಬಡ್ತು ಈತ ಸಮಯ ಅಡಿರೆಗೆ ವಿಷಯ ಮಲ್ದಿಜೆ ಎಂಚ ವಿಶ್ ಮಾಡ್ಬೋದು ಅರೆ ಗೊತ್ತಿಜಿ ಏರೆಗಲ್ಲ ಸರ್ ನಾಯಿ ಆಯ್ತಾ ಗುರ್ತದ ಗೊತ್ತಿಕ್ಕಂಡ ಎಂಚ ವಿಶ್ ಮಾಡ್ಬೋದು ಸರ್ ಗೊತ್ತಿಜಿ ಗೊತ್ತಿಜಿ ಎಂಚ ಎಂಚ ಮೇಡಮ್ ಬೀಲಾಡವನದೆ ಎಕ್ಸಾಕ್ಟ್ಲಿ ಪರ್ಫೆಕ್ಟ್ ಆಗಿ ನೋಡ್ತಾರ. ಸೊ ನಾಯಿ ಬೀಲಾಡವನು ಅಣ್ಣ ನಾಯಿಗಳ ಕೈ ಉಂಡು ನರಮಣಿ ಲೆಕ್ಕ ನಾಯಿಗಳ ಕೈ ಉಂಡು ನಾಯಿಗಳ ಕಾರು ಉಂಡು ನರಮಣಿಗಳ ಕೈ ಉಂಡು ಕಾರು ಉಂಡು ನರಮಣಿಯರ ಕೈ ಟಿಂಚ ವೇವ್ ಮಲ್ತದ ವಿಶ್ ಮಲ್ಪ ಅವೇ ನಾಯಿಗಳ ಕೈ ಉಂಡು ಮೇಡಮ್ ಅಣ್ಣ ನಾಯಿ ದಾನೆ ಕೈ ಬೀಜದ ವಿಶ್ ಮನ್ಪುಚಿ thank madam thank sir ಏರಲ್ಲ answer S ದಾಯಿಗೆ ನಾಯಿ ಕೈ ಬೀಜಾದ ವಿಶ್ ಮನ್ಪುಜಿ ಈತ ಸಮಯ ನಾಯಿ ಮಿನಿ ಹೊರ ಬೀಲ ಬೀಜಾದನೆ ಮೇಡಮ್ ನಾಯಿ ಕೈ ಇಜ್ಜ ಎದುರುಡುಪ್ಪುನವ రెండు ಕೈ ಅದಿನಿ ಕೈ ಅದಿ ಅಲ್ಲದೆ ಅತ್ತ ಕೈ ಅತ್ತ ಕೊಡ್ತು ನಮ್ಮೊಟ್ಟಿಗೆ ಏರ್ ಮಾತು ಅಕ್ಕನಕಲು ಮದಿಮಲ್ನ ಕಸಿನ್ಸ್ ಏರ್ ಮಾತು ದಯಮಲ್ತದ ವೇದಿಕೆಗೆ ಬತ್ತ ಸೇರ್ಗ ಸೊ ದಯಮಲ್ತದ ಕೃಪಾಶ್ರೀ ಮೇಡಮ್ ನಮ್ಮ ಇರ್ನ ಕಸಿನ್ಸ್ ನಕ್ಲೇನು ವೇದಿಕೆಗೆ ಗಡಪಾಗ ಎಸ್ ಮೇಡಮ್ ಬಲೆ ಎಸ್ ಗೇಮ್ ದಂಚಿ ನಮ್ಮ ಬೊಣ್ಣುಲು ಏರ್ ಮಾತೋಲ್ಲೇರ ದಯಮಲ್ತದ ವೇದಿಕೆಗೆ ಬತ್ತ ಸೇರ್ಗ ಎಸ್ ರಪ್ಪ ಒಂಜಿ ಆಜೆಡ್ದು ಏಳು ಜನ ಈಮೆದ ಸೈಡ್ ಸೊ ಜೋರಾಯಿನ ಕೈತಾಡಿ ಕೊರ್ಕ ನಮ್ಮ ಈ ಆಜಿ ಬೊಣ್ಣುಲಿಗೆ ಸುರುಕಾದ ಮುಗಲ ಪರಿಚಯ ಮಲ್ಪುನಂಚಿನ ಪೊರ್ತು ಎಸ್ ಒಲ್ತು ಬತ್ತ ಕಡೇಶುವಲ್ಯ ಮುಲ್ಪನೆ ಕೈತಾಲ ಎಸ್ ಮೇಡಮ್ ಬರ್ಕಣಮ್ಮ ಎಸ್ ನಮ್ಮ ಪುದಾರು ಒಲ್ತು ಬತ್ತ ಶ್ರೇಯಾ ಮ್ಯಾಂಗ್ಳೂರ್ ಬ್ಯಾಂಗ್ಳೂರ್ ಮ್ಯಾಂಗ್ಳೂರ್ ಕುಡ್ಲ yes super yes madam ಬಲಿ ಪ್ರಾಂಜಲ್ ದಾದಗೆ ಪುದಾರು ಪುದಾರ್ ಅರ್ಥಾನೆ ಎರೆಗಲ್ಲ ಭಾರಿ ಬಂಗೊಂಡಿ ಪುದಾರು ದಾದೆ ಪ್ರಾಂಜಲ್ ದಾದ ದಾದ ಮಲ್ತೊಂದಲ್ಲಾರ ಕಲ್ತೊಂದಲ್ಲಾರ 10th standard yes yes madam ನಮ್ಮ ಪಂಚಾಯತ್ದಾರ್ನ ವೈಫಾ ಅಂದದೆ ದಿವಾಕರ್ ಸರ್ ಓಲಾರ್ ಸರ್ ಆರೋಂಜಿ ಲೆತ್ತಿರ್ಲಿ ಅಕಡೆ ಗೇಮ್ಗಳು ಎಪ್ಪುನಗ ದಾಲ ಬಲ್ತೇರಿ ಅಲ್ಪ ಜತೊಂದು ಪೋಯಿನಾರು ಸೀದಾ ಓಡಿ ಅಲ್ಪ ನಮ್ಮ ಮಾಣಿದ ಸರ್ಕಲ್ಗೆ ಎತ್ತದೇರ ಅಂದು ಇತ್ತೆ ರಿಕ್ಷಾ ಮಂತೊಂದು ಬತ್ತೀನಿ ಯಾರು ಬೀರ. ಎಸ್ ಅರ್ಧಾಣೆ ಅಂಚ ಬಲಿಪುಣು. ಗೊತ್ತುಜ್ಜಿ. ಗೊತ್ತಿಜ್ಜ ಇಲ್ಲ ಪೋದಾಯಿ ಬೊಕ ಕೇಳಿ ಎಂದೇ ದಾಯಿಗಿ ಬಲಿಪುಣು ಈರ್ ಮೋಕೆ ಜಾಸ್ತಿ ಉರ್ಕರ್ನಾಗ ಎಂಚಲೆಪ್ಪರ್. ಗೊತ್ತಿತ್ತು ನೀರು ಆ್ಯಪಲ್ ತಿನ್ಪ ಬರದು. ಅಂದ ಐಕ್ ಬಡ್ದ ಅರೆಗೆ ಆ್ಯಪಲ್ ಇಷ್ಟ ಇಜ್ಜ ಅಂದತೆ. ಎಸ್ ಈರ್ನ ಪುದಾರ್ ಒಲ್ತು ಬತ್ತಾರು. ಪ್ರತೀಕ್ಷಾ. ಒಲ್ತು ಬತ್ತಾರು. ಪೆರಾಜ್. ಪೆರಾಜ. ಎಸ್ ಮೇಡಮ್ ಬಲಿ. ನಮ್ಮ ಪುದಾರ್ ಶ್ವೇತಾ ಕೆಡಿಲ. ಕೇದಿಲ್ಲ. ಎಸ್ ನಮ್ಮ ದೀಕ್ಷಾ ಪುತ್ತೂರು. ಪುತ್ತೂರು ದೀಕ್ಷಾ ಪುತ್ತೂರು ಬೈದಿರ. ಸೊ ಇತ್ತೆ ಏರಾಲ್ನ ಈತ ಜನರು ಎಂಕ್ ಒಂಜಿ ಹೆಲ್ಪ್ ಮಲ್ಬೋಡು ನೇನು ಏರಾಲ್ನ ದರ್ತು ಕೊರಡು ಏರ್ಲಾವ್ ಉಗುರು ಮಲ್ಲ ಇತ್ತಿನಗುಲು ದರ್ತು ಕೊರ್ಲಿ ದರ್ತು ಕೊರ್ದ ಬಕ್ಕ ಐನ್ ಐನ್ ಪತ್ತೊನ್ಲೆ ಐನ್ ಐನ್ ದೇತೊನ್ಲೆ ಒರಿಯಾಗ ಐನ್ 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 ದೇತೊನ್ಲೆ. ಎಸ್ ಚೊರೆ ಮನ್ಪೆರೆಜಿ ಮಾತೆರೆಗ್ಲು ಉಂಡು ಐನ್ ಐನ್ ದೇತೊನ್ಲೆ. ಎಸ್ ಒರಿ ಒರಿಯನ ಕೈಟ್ ಐನ್ ಐನ್ ಬೋಡು. ಎಸ್ ಆರು ಡಿಸ್ಟ್ರಿಬ್ಯೂಟ್ ಮಲ್ಪುನೇಟು ಬಾರಿ ಹುಷಾರು ಪಟ್ಟುನೇಟು ಬಾರಿ ಹುಷಾರು. ಎಸ್ ಒಂಜಿಲ ಜಾಸ್ತಿ ಕೊರೆಯ ಪನ್ಪಿನಂಚಿನ ಮಲ್ಲ ಹಠಾರ್ನ ಮಲ್ಲೆ ಜಾಜಿ ಇತ್ತಿನಲ್ಲ ತೊಂದರೆ ಇಜ್ಜಿ. ಎಸ್ ಅಂಡದೆ ಈರ್ಲದೆ ತೊನ್ನೆ. ಸೊ ಇತ್ತೆ ಗೇಮ್ ದಾದ ಬಂಡ ನಮ್ಮ ಮ್ಯೂಸಿಕ್ ದಾರು ಮ್ಯೂಸಿಕ್ ಪ್ಲೇ ಮಲ್ಪುಯಿರಿ. ನಿಕುಲು ರಪ್ಪಬಹುದು ಬೀಸಬಹುದು ಪಕ್ಕಬಹುದು ತಿರ್ತಬಹುದು. ಆಡಿಯನ್ಸ್ ನಮ್ಮ ಅಕ್ಕನಕ್ಲು ಇರತ್ತೆ ನಿಕ್ಲೇರ್ದು ಪ್ರಾಯಾರ್ದು ಎಲ್ಲಿ ಅಕಲತ್ತು ನಿಕ್ಲೇರ್ದು ಪ್ರಾಯಾರ್ದು ಮಲ್ಲ ಅಕ್ಲು ದೊಡ್ಡನಕ್ಲು ಅಕ್ಕನಕ್ಲು ಅಮ್ಮನಕ್ಲು ಏರ್ಲಾವು ನಿಕ್ಲೇರ್ದು ಪ್ರಾಯಾರ್ದು ಮಲ್ಲಾಕ್ಲೇನು ನಾಡಿದ್ದು ಐಡೆಂಟಿಫೈ ಮಾಡ್ತದೆ. ನಿಕ್ಲ ಕೈಟಿತ್ತಿನ ಸ್ಟ್ರಾನ್ ಅಕ್ಲ ತರೆ ಕೂತೋಡು ಉಂತಲೆ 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 ಓ ದೇವರೇ ಪೊನ್ನುಲ್ಲ ಏನು ಬಾರಿ ಸುಧಾರ್ಪಣೆ ಬಾರಿ ಬಂಗ ಪಂಡ್ರೆ ಪುರ್ಸೊತ್ತು ಇಜ್ಜಿ ಪೋದು ಲಾಗೆ ರಾಣಿ ಮಾತೆರ್ಲ ಒರ್ತಿಗೆ ಗೊತ್ತು ನತ್ತು. ನಿಖಲ್ ನಿಖಲ್ ಒಂಜೊಂಜಿ ಪರ್ಸನ್ ಚಾಯ್ಸ್ ಮಾಡ್ತಿದ್ದು ಅಕ್ಲೆಗ್ ಐನೆಲ್ಲ ಆ ಒಂಜೇ ಪರ್ಸನ್ನ ತರೆಗೆ ಗೊತ್ತದು ಐನು ಜನ ತೊಂಬರಡು ಈರೋಡ್ತೀನಿ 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 ಈರೋಡ್ತೀನಿ. ಸೊ ನಮ್ಮ ವೇದಿಕೆದ ಮಿತ್ತ ಆಜಿ ಜನಲ ಬತ್ತ ಸೇರೋಡು ರೆಡಿ ಅದೇ. ಎಸ್ ಏರು ಸುರುಕು ಬರ್ಪೇರು ಅಕ್ಲೆ prize 3 2 1 start music. ಎಂಚ ಎಂಚ ದೋಜಿ ಒಂದು ನಮ್ಮ ಅಕ್ಲ ಅಕ್ಲ ಜೋಡಿ ನೋಟಿಗೆ ಉಂತುಗತ ಜೋಡಿ ನೋಟಿಗೆ ಉಂತುಗ ಚೂರು ನಮ್ಮ ಒಂಚೂರು ಇಂಚು ಬರ್ಕ ಮೇಡಮ್. ಎಸ್ ನಮ್ಮ ಒಂತ ಡಿಸ್ಟೆನ್ಸ್ ನಮ್ಮ ದೊಡ್ಡನು ನಡುಟೆ ಉಂತಾಗ. ಎಸ್ ಇತ್ತ ವಿಷಯದಾದ ಬಂಡ ರೆಡಿಯುಲರ್ ಅದೇ ನಿಖಲ ತರಟಿ ತಿನಂಚಿನ ಆ ಒಂದು ಸ್ಟ್ರಾ ಬೋರ್ರೆಜ್ಜಿ ತರಟಿ ತಿನಂಚಿನ ಸ್ಟ್ರಾ ಬೋರ್ರೆಜ್ಜಿ ನಮ್ಮ ಡಿ ಜೆದಾರು ಭಾರಿ ಶೋಕದ ಒಂಜಿ ಡ್ಯಾನ್ಸಿಂಗ್ ಟ್ರ್ಯಾಕ್ ಪಾಡುವೆರು. ನಿಕುಲು ನಿಖಲ್ ನಿಖಲ ಪಾರ್ಟ್ನರ್ ನಕಲ ಕೈ ಪತ್ತದು ಡ್ಯಾನ್ಸ್ ಮಲ್ಪವಡು. ದೊಡ್ಡನ ಒಂಚೂರು ಜಾಗ್ರತೆ ಮೇಡಮ್ ಡ್ಯಾನ್ಸ್ ಮಲ್ಪವಡು. ಎಂಚ ರೆಡಿ ಅದೇ. ಸೊ ಇತ್ತೆ ಏರ್ಲ ಮಣಿ ಬಂದ ಕುಲ್ಲೇರಿಜಿ ನಿಖಲ ರೆಸ್ಪಾನ್ಸಿಬಿಲಿಟಿ ಏರ್ನ ಡ್ಯಾನ್ಸ್ ಶೋಕ್ ಆದನ ಅಕ್ಲೆಗ್ ಪ್ರೈಸ್ ತಿಕ್ಕೊಂಡು. ಸೊ ಕೈ ಕೈ ಬೋರ್ಡಂಡ ತಟ್ಟೊಲಿ ತಟ್ಟೊಲಿ ತೀರುಂಡ ತಟ್ಟೊಲಿ ಆಪುಣದಾಂಡ ತಟ್ಟೊಲಿ. ಓ ಈರು ಅರೇನ್ ತಟ್ಟೆ ರೆಡಿ ಆತೀನಿ ಅದೇ ಅವು ಹೆಂಗ್ ಭಾರಿ ಖುಷಿ ಆತೀನಿ. ಎಸ್ 3 2 1 ಸ್ಟಾರ್ಟ್. ಜೋರಾಯಿನ ಕೈ ತಾಟಿ ಬರಡುಕ ಜೋರಾಯಿನ ಕೈ ದೊರ್ಕಣಕ. ಸೊ ನಮ್ಮ ವಿಷಯ ಐತಿ ನಮ್ಮ ಟೇಬಲ್ ಪನೋಡು ಪೆತ್ತ ಎಂಚ ಆರೇದುಂಡು. ಅಂಬಾ. ಓ ನಮ್ಮ ಪೆರಾಜದ ಪೆತ್ತಲು ಇಂಚ ಆರೇದುನ ಅಂಬಾ ಅಂದ್ ಅಂಚ ಆರೇದುನಿ ಅಂಚನೆ ಒಂಚೂರು ಪೆತ್ತ ಮೋಕೆಡು ಖುಷಿಟ್ ಆರೇದುನಿ ಬಂಡೆ ಎಂಚ ಅಂಬಾ ಅಲ್ಲೇ ಖುಷಿಟ್ ಸ್ವರನೇ ಹೆಚ್ಚಿ ಪೆತ್ತಾಗಿ. ಎಸ್ ಟೇಬಲ್ ಪನೋಡು 1 1 0 1 1 2 0 2 1 3 0 3 ಎಂಚ ಅಂಬಾ 1 0 ಅಂಬಾ ಅಂಬಾ 2 0 ಅಂಬಾ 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 3 0 ಅಂಬಾ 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 4 0 ಅಂಬಾ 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 ಅಂಬಾ. ಎಸ್ ರೆಡಿ ಅದೇ ಕೇಂದ್ರ ಮೇರೆ ಟೇಬಲ್ ಕೇಂದ್ರ. ಎಸ್ 3 2 1 ಸ್ಟಾರ್ಟ್. ಅಂಬಾ 1 0 ಅಂಬಾ ಅಂಬಾ 2 0 ಅಂಬಾ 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 3 0 ಅಂಬಾ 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 ರಂಬೆ ಊರ್ವಶಿ ಮೇನಕೆ ಮಾತು ಬರ್ಪೇರಿತೆ. ಎಸ್ 4 0 ಅಂಬಾ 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 5 5 ಅಂಬಾ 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 ಪೆತ್ತಗ ಮರಪುಣು ಬಾರಿ ತಿಲ್ಲದ ಪೆತ್ತ ಮಾತ ಜೈದಿನ ಅಂಬಾ 6 0 ಅಂಬಾ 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 ಪೆತ್ತ ಕೋಪ ಬರ್ತಂತುಲೆಗೆ. ಅಂಬಾ 7 0 ಅಂಬಾ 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 ಉಗ್ರಡುಂಡು ಇತ್ತೆ ಯಾಕಂದ್ರೆ ಶಾಂತ ರೂಪ ಇತ್ತು. ಅಂಬಾ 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 ಪಕ್ಕ ಅಂಬಾ 9 0 ಅಂಬಾ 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 ಶಬಾಷ್ ಅಂಬಾಗ ಪೆತ್ತಗ ಬಚ್ಚಿಂಡು ಏರಾಲ ಅರ್ಕ ಅಂಬಾ 10 0 ಅಂಬಾ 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 ಅಂಬಾ. ಅಬ್ಬಾ ಭಾರಿ ಖುಷಿ ಅಂಡು ಎಂತು ಅಂತು ಎಂತು ಪೆತ್ತ ಅರಿದದ ಮುಗಿತಂಡು ಪೆತ್ತಾಗ ತಿಲಿ ಈಜಿನ ಅರ್ಕಂಜಿ ಮಿನಿತ್ತನ ಕೋರುಲಿನ. ಎಸ್ ಭಾರಿ ಶೋಕದ ಪ್ರಯತ್ನ ಜೋರಾಯಣ ಕೈತಾಡಿ ಬರಡುದಕ್ಕ. ಎಸ್ ನನ್ನ next year body ರೇಗ ಪೆತ್ತ ಅಂಡು ಪೆತ್ತ ಮುಗಿದಾಂಡು ಡಾಗ್. ಎಸ್ ನಮ್ಮ ಡಾಗ್ ಬಲೆ ಡಾಗ್ ನಮ್ಮ ಊರ್ದ ನಮ್ಮ ಇಲ್ಲದ ಡಾಗ್ ಎಂಚ ಕೊರೆಪುಣಿಗೆ ಇಲ್ಲ ನಾಯುಂಡೆ ಮೇಡಮ್ ಉಂಡತೆ ಎಂಚ ಕೊರೆಪುಣು ಅಂಚ ಕೊರೆತನ ನಮ್ಮ ಇಲ್ಲದಕ್ಲಿಗೆ ಏನಂದು ಬಾಕಿದ ಬತ್ತಿನಕ್ಲಿಗೆ ಏನು ಅಂಚ ಜೋರು ಹೊಡಿತೆ ನಾಯಿಗೆ ಬೆಚ್ಚಾದ ನಾಯಿಗೆ ಇಷ್ಟೇ ಜನಗಳು ಇಲ್ಲಾಗ ಬೈದಿರು ಎಂಚ ಕೊರೆಪುಣು. ಹಾ ಸೂಪರ್ ಬೌ ಬೌ ಈ ಬೇಸ್ ವಾಯ್ಸ್ ಇಡು ಬೌ ಬೌ ಟೇಬಲ್ ವರ್ಡ್ 3 2 1 start. Dog 1 0 dog 1 0 ಆಯ್ತು ಬೌ 1 0 ಬೌ ಬೌ 1 0 ಬೌ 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 2 0 dog 1 0. S 3 2 1 start. ದಿವಾಕರಣ್ಣ ಮೆ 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 ಏಟ್ ಝ ಮೆ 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 ನೈನ್ ಝ ಮೆ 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 ಮೆ. Super, ಎಡ್ಡೆ ಪ್ರಯತ್ನ, ಎಡ್ಡೆ prepare ಆಯ್ಲೆಕೊಂಡು. ಮೆ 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 ಮೆ. ಸೂಪರ್, ಭಾರಿ ಶೋಕದ ಪ್ರಯತ್ನ. ಜೋರಾಯಿನ ಗಟ್ಟಿ ಚಪ್ಪಾಳೆ ಬರಡು. ಈತ ಜನತೆ ಏರೆಗೆ ಪ್ರೈಸ್ ಕೊರಲಿ, ಏರೆಗೆ ಪ್ರೈಸ್ ಕೊರಲಿ. ನಿಖುಲ್ ಮಾತಾ ಜಡ್ಜಸ್ ಆದಿತ್ಯ ತೀರ್ಪು ಕೊರಡು. ಏರೆಗೆ ಪ್ರೈಸ್ ಕೊರಲಿ? ಏಡುಗ, ಕೋರಿಗ, ಪುಚ್ಚೆಗ, ಪೆತ್ತಗ? ಅಂಬ ಪೆತ್ತನ? ಎಸ್, ಪೆತ್ತನ ಅವರ ಜೋರಾಯಿನ ಬೊಬ್ಬೆ ಪಾಡ್ಗದುಗ. ಎಸ್, ಓಟು ಮಾತ ಪೆತ್ತಗೊಂಡು. ನಮ್ಮ ಪೆತ್ತ ಉಂಡು. ಎಸ್, ಪೆತ್ತ ಎದುರು ಬರ್ಕ. ನಮ್ಮ ಬಾಕಿದಕ್ಕಳು ಮಾತ ಒಟ್ಟು ಸೇರ್ದು ಆ ಇನಾಮುನು ನಮ್ಮ ಪೆತ್ತ ಕೊರ್ಕ. ದಯಪಂಡ ಪ್ರಾಣಿ ಗುಂಪುದಕ್ಕಳು ಮಾತ ಒಟ್ಟಿಗೆ ಸೇರ್ದು, ಪ್ರಾಣಿಗಳು ಮಾತ ಒಟ್ಟಿಗೆ ಸೇರ್ದು ಪೆತ್ತಾಗ ಇನಾಮು ಕೊರ್ಪಿನಿ. ಎಸ್ ಎಸ್, ನಮ್ಮ ಪ್ರಾಣಿಗಳು ಮಾತ ಒಟ್ಟಿಗೆ ಹಾಕ. ಪ್ರಾಣಿ ಪಕ್ಷಿಗಳು ಅಂಬೋ ಪಂದು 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 ಇಜಿನಾಳ ಬಾಚಿದ್ರು. ಎಸ್, ಕ್ಲಾಪ್ ಎರಡು ಜೋರಾಯಿನ.